ಬೊಕ ಟ್ರೈ ಮನ್ಪೆ ಪಾಡೆ ಇತ್ತೆ ಅಂದೆ ತಾಕ್ಲಿ ಮೆಹಂದಿ ಪಾಡ್ನಾಗ್ಲೆಲ್ಲ ಎತ್ತದ್ನಿ ಪಂಡ ಮುಲ್ಪದಿಡೆ ಮುಟ್ಟ ದೀನೆ ಕೊಂಸಾರ ಪಂಡೇರು ಅಂಚತ್ತ ಅರ್ಧ ದೀನಿ ಇತ್ತೆ ದೀಪ ಉಂಡು ಫುಲ್ಲು ಫುಲ್ಲು ತಲೆ ಜೋಕುಲು ಫುಲ್ಲು ಮದ್ರೆಂಗಿ ಮದ್ರೆಂಗಿ ಏ ಏ ಲಕ್ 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 ಬರ್ಚಿ ಅರ್ಧ ಬರ್ಚಿ ಇದು ಬೊಕ್ಕ ಬಾಬೆ ಎಂಕ್ ಬೊಕ್ಕ ನೆತ್ಪೇರ ಯಾಕಂದ್ರೆ ಎಕ್ಕಂದು ಪೋನಾಗ ಲೆಪ್ಪದ ತೊಲಿ ಫಾರಿನ್ ಲೆಪ್ಪದ ಎಂಕಲ್ ಮದ್ರೆಂಗಿ ದಿಯರೆ ಮಸ್ಕಾತ್ ನಂದು ತುಗ ಎಂಕ್ ತೂದು ಎಣ್ಣೆಕದಿಲ್ಲ ಎಣ್ಣೆಕದಿಲ್ಲ ಇಂದು ಲಂಚ ನಾನು ಲೆಪ್ಪದ ನಿಂದಿ ಅಲ್ಲಿಗೆ ನಾನು ಒಂದ್ಸಾರ ಹೊರ್ತೆ ಕೊರಡು ಅವಳ ವಿಡಿಯೋ ಹಾ ಕೊರ್ನೇಕ್ ಮಾತ್ರ ಸೋಕಾಯ್ತಿಂದ ಕ್ಯಾನ್ಸಲ್ ಸೋಕಾಯ್ತಿನ ಅವಲ ಕ್ಯಾನ್ಸಲ್ ಮಲ್ಲೆಜ್ಜೆ ಪಾಡ್ಲಿ ಸೋನಿ ಸೂಪರ್ ಸೂಪರ್ ಉದ್ದ ಬಲ್ಲುಗಳು ಒಂದ್ಸಲ ಒಂದು ದೀಪಲ್ಲ ಅಕ್ಲೆಗ್ ದಾದ ಬಲ್ಲು ಕಡಿ ಉಂಡು ಒಕ್ಕದಿತ್ತ ಇಟ್ಟು ಅತ್ತ ಹಾಲು ವಾಲೆಗೆ ತೋರ ದೀವಡ ತೈಕ ರಪ ರಪ ಅನ್ಪಣೆ ಅಲ್ಲಿ ನರ ಕಟ್ಟವನೆ ನಾನು ಮಲೆ ನರ ಏ ಬಂದ ಬಂದಾಚಿ ಮಲೆ ನರಕ ಕಟ್ಟವನಿಂದೆ ನಾನು ಅಲ್ಲಿ ಸೋಕು ತೋಜೋಡು ಅಂಡದು ಸೋಕು ಹಾಲು ಏ ಪಂಜ ಕಾತೊಂದಿಲ್ಲ ಅಲ್ಲಿ ತುಲಿ ಏ ಪಂಜ ಕಾತೊಂದಿಲ್ಲ ಅಲ್ಲಿ ಮದ್ರೆ ಹೆಂಗಿದೀಯಾರೆ ಎಂಕದಿಲ್ಲ ಎಂಕದಿಲ್ಲ ಅಂದ್ ಅಲ್ಲಿ ಓಸಿಗೆ ಅನೆಗಡೆ ಪಂಡೆ ಮೆಲಾಗ್ರಿಸಿರು ಪಂಡೆ ಪೋದು ಅಲ್ಪ 150 ರೂಪಾಯಿ 300 ರೂಪಾಯಿಗೆ ರಡ್ಡು ಕೈಗೆ ದೀಪ ಪಂಡೇರು ಅಲ್ಲಿ ಓಸಿರು ಓಲ್ ದೀಕ ಅಂದು ಶೋಕಾತನ ದಾದ ಗೊತ್ತುಂಡೆ ನಮ್ಮ ನಮ್ಮ ದಾದ ಗೊತ್ತುಂಡೆ ಮಿಲಗ್ರಿಸಿಗೆ ಪೋಯ ಪೋದು ಕೇಂಡ 350 ಪಂಡೀರು ಗೊತ್ತಂಡೆ ಮಿಲಗ್ರಿಸಿರು ಯಾನು ಸೀದ ಬತ್ತೆ 350 ಕೊರ್ದು ಪುಕ್ಕಡೆ ಮದ್ರೆಂಗ್ ದೀಪನ ಬೊಚ್ಚು ಅನ್ನೋದು ಅರೇಂಜ್ 400 ಪೂರ ಪನ್ಪೇರು ನಾನು 350 ಮನ್ಪ ಪಂಡೀರು ಈತಿತ್ತು ಸೋಕು ನಮ್ಮ ಸೋಕು ಜೋಕುಲು ಬುಡ್ಪನಾಗ ಮದ್ರೆಂಗಿ ದಾಯಿಗಲ್ಪ 300 400 ರೂಪಾಯಿ ಕೊರಡು ಹಾ ದಾಯಿ ಕೊರಡು ಜೋಕ್ಲೆ ಕೊರಿಯರಿ ಜೋಕ್ಲಿರ್ದ ಕಾಸೆ ತೊಂಡಾವ ಅಂಚ ತುಲೆ ಬಲೊಂಜಿ ಕುಲ್ಲು ಕುಲ್ಲುದು ನಂಜಿ ಖಾರ ಖಾರದ ಎಂಚಲ ಕುಲ್ಯಲೆ ನಾನು ಸರಿದು ಏರೆಲ್ಲ ಬುಡ್ಪದ ಸೋನಿದೀನಿ ತುಲೆ ಏತ ಶೋಕುನು ಜೋಕ್ಲೆ ಸೋಕು ಅವು ಯಾನ ದಿಯದ ಅತ್ತ ಅವು ಬರ್ಚಿ ಯಾರು ಬಿರಂದ್ರೆ ಅಡ್ಡ ದಿಯದ ಯಾನ ಪಡೆ ಎಲ್ಲ ಕೊರ್ನಾಂಡ ತೇರೆ ಸರಿ ಆಲೆಗ್ ರಡ್ಡ ದೇತ ನಲ್ಗೆ ಅಲ್ಗೋ ಕೊರ್ಪಾಲಿಗೆ ಹಾ ಏನಮ್ಮ ಹರೀಶ್ ತುಲಿ ಮೆಹಂದಿ ಮೆಹಂದಿ ಯಾವುದೇ ಸೋಕು ದಿವರ್ದ ಅಲ್ಲಿ ಹೆಜ್ಜಿ ಗೊತ್ತಾನ ನಂಜತ್ ನಮ್ಮ ಗಲಾಟೆ ಅಂತಿಪ್ಪನ ಎಂಕ್ಲು ಎಂಕ್ಲು ಅಕ್ಕ ಮೆಗ್ದಿ ಬಂಡ ಪೇರ ನೀರ್ದಲ್ಲ ಅಂಚ ಗಲಾಟೆ ಮನ್ಪ ನಿಕ್ಲಕ್ಕ ಎಂಕ್ಲಲ್ಲ ಗಲಾಟೆ ಮನ್ಪುಜ ಅಂದ ನಿಕ್ಲಕ್ಕ ಗಲಾಟೆ ಎಂಕ್ಲ ದಾಲ ಮನ್ಪುಜ ಎಂಕ್ಲಕ್ಕ ನಿಕ್ಲು ಉಲ್ಲಾರ ಎಂಕ್ಲೇನ್ ತೂದು ಕಲ್ಪಲೇದು ಗೊತ್ತಾಂಡ ನಮ್ಮ ಜನ ಪೇರ್ಲ ನೀರ್ ಅವು ಅಂಚ ಅಂಚ ತೊಜಿಪಾಯ ಆಚಾರ್ಯಗಳು ತೊಜಿಪಾವಲಿ ಮುಕಲ್ ಮುಕಲ್ನ ತೂಂಡ ಅಕ್ಕ ಮೆಗ್ದಿನ ದಾಲೋಡ್ ಚಿತ್ತೆ ತುಲೆ ಮೋಕೇಡು ಮಾತ್ರ ನೀ ಪೇರು ಬೊಕ್ಕ ನೆರಡೆಗೆ ಉಂಡಾಕ್ಲ ನಿಖಲ ನಿಖಲ ಅಕ್ಕ ಮೆಗ್ದಿ ಅಡ್ಡಲ್ಲರ ಜಪ ಅಲ್ಲ ಅಲ್ಲ ಅಕ್ಕ ಮೆಗ್ದಿನ ಅವೇ ಗಲಾಟೆ ಇತ್ತೊಂದು ಪೇರ ನೀರ ಗಲಾಟೆ ಅಕ್ಕ ಮೆಗ್ದಿ ಗಲಾಟೆ ನಂದು ಅಂಚನೆ ಗಲಾಟೆ ತುಲಿ ಅಂದ್ರೆ ಯಾನ್ಲ ಸುಲಾತಲ ಗಲಾಟೆ ಮನ್ಪಿಪ್ಪ ಅದ ಸುಲಾತ ಯಾನ್ಲ ಇಲ್ಲ ಬಬ್ಲಿ ಅವು ಶೋಕ್ ಉಂಡು. ಎಸ್ ಎನ್ನ ಕಾಜೆಲ್ಲ ಮುಲ್ತುರ್ದಿಡೆ ಮುಟ್ಟದಿ ಎಲ್ಲ ಕಾಂಡ ಎಂಕಲ್ಲ ನನ್ನ ಮದಿಮೆ ಪಿದಾಡ್ನನಿ ಒಂಜಿ ಅವಸ್ಥೆ ಎಂಚ ಬಾಯ್ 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 ಬಾಯ್.